ನಮ್ಮ ಎರ್ಲಪಾಡಿ ಪೋಂದುಲ್ಲ ದಾಯಗೋಸ್ಕರ ಪಂಡ ಅಕ್ಕನ ಬಯಕೆ ಓಲ್ಟಿಕಿನ ದೊಡಮ್ಮ ಒಂದು ಎಂಕಲ ಅಜ್ಜಿಲ್ಲ ಸುಧಾರ್ದು ಈ ಸರ್ತಿ ಒಂದು ಪುರ ಪೊಸತ್ತು ಅಲ್ಲ ಅಲ್ಲ. ಉಂದೆಂಗಲ ರಡ್ಡು ವರ್ಷದ ಬಾಲೆ ನೆತ್ತ ಪುದರ್ ಸೀಕ ಇಂದ. ಗುಡ್ ಈವ್ನಿಂಗ್ ಮಾತೇರಿಗ್ಲ. ಇನಿ ನಮ್ಮ ದೇವಸ್ಥಾನ ಪೋಂದಿಲ್ಲ, ಮಠಕ್ ಟೆಂಪಲ್ ಪೋಂದಿಲ್ಲ. ಟೆಂಪಲ್ಗ ಅವ ಒಂಜಿ ದಾಯಕ್ ರಂಗ ಪೂಜೆ ಐಕದ್ದು ಪೋಂದುಲ್ಲ ನಮ್ಮ. ಓ ಏನು? ಓಕೆ, ಕತ್ತಲಿದೆ ನೆತ್ತೋಲೆ. ಸ್ಟಾರ್ಟ್ ಆತು ಚಿತ್ರಿಷ, ಸ್ಟಾರ್ಟ್ ಆತು. ಕೈ ಮುಗಿಯರು. ಬರ್ರಂಡಾತ. ಬರ್ಪದ ಶಿಲ್ಪ ಎಂಕುಲು ಪೋಪಿನ ತನಿಗುಲು ಪೋಪಿನ ಶಿಲ್ಪ. ಬಾಯ್ ಬಾಯ್ ಬಾಯ್. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೇರೆಗ್ಲ. ಪೂರ ಜನ ಎಂಚೊಲ್ಲಾರು? ಹುಷಾರುಲ್ಲಾರೆ? ಎಂಕ್ ಹುಷಾರಿತ್ತಿನ ನಿಗುಲು ಕಮೆಂಟ್ ಇಡು ಫಿಲಿಪಲೆ. ಓಕೆ, ಏನೇ ಗೊತ್ತುಂಡೆ, ಇನಿ ನಮ್ಮ ಎರ್ಲಪಾಡಿ ಪೋಂದುಲ್ಲ. ದಾಯಗೋಸ್ಕರ ಪಂಡ ಅಕ್ಕನ ಬಯಕೆ ಅಂಚಾದು ನಮ್ಮ ಇನಿ ಎರ್ಲಪಾಡಿ ಪೋಂದುಲ್ಲ. ಅಜ್ಜಿಲ್ಲ ಎನ್ನ. ಮೆರ್ನ ಅಜ್ಜಿ ಇಲ್ಲ. ಸೊ ಅಂಚಾದ್ ಇನಿ ನಮ್ಮ ಪೋಂದುಲ್ಲ, ಇತ್ತೆ ಪೋಂದುಲ್ಲ. ಓಕೆ. ಬರ್ಪೇರು ಅಡ್ವೇರ್ದು ಬಕ್ಕ ಅಣ್ಣನ ತಿಪ್ಪೇರು ಮಗಲట్టుకు ಸೇರ್ದು ಎಂಕೆಲ್ಲ ಕರ ಪತ್ತು ಮಾರಿ. ಕೈ ಬಚ್. ಓಕೆ. ದಿನ್ನಾ ಪೂಜೆತ ಬಕ್ಕ ಎಂಬತ್ತೊನ್ವೆ ಅವ. ಎಂಕುಲಿತ್ತೆ ಅಡ್ವೆ ರೀಚ್ ಆದಾಂಡ. ರಿಕ್ಷಾಡ್ ಬರನ ವೀಡಿಯೋ ಮಲ್ಪರೆ ಆಗ್ತದೆ ನೆನೆಪಿತ್ತಂಡ. ಬಟ್ ನಿಗಲಿಗೆ ವಾಯ್ಸ್ ಕೇನು ಹುಷಾರಾಗಿದೆ ಪಂಡ ಗಾಲಿ ಬರ್ಪುಂಡತ್ತೆ, ಅದಕ್ಕೆ ವಾಯ್ಸ್ ಕೇನು ಹಚ್ಚಿ. ಇತ್ತೆ ನಮ್ಮ ಅಡ್ವೆ ರೀಚ್ ಆಯ್ತು. ಒಪ್ಪಲಿಗ ಒಂದು ಅಡ್ವೆ ಬೈದ ನಮ್ಮ ಅಡ್ವೆಗೆ. ಬಾಬು ಮುಲ್ತಿಲ್ಲಯ್ಯ ಎಂಕಲ ಬಾಬು ಚೋಚುದುಂಡಿಯ. ಇತ್ತೆ ರಿಕ್ಷಾಡ್ ಪೋವೊಂದುಲ್ಲ. ಬಾಬು. ಪೋಪಿನಿಯಾ? ಓಲ್ತಿಕ್ಕಿನ ದೊಡ್ಡಮ್ಮ ಒಂದು ವಾವ್ ಲಾಯ್ಕಂತ. ಅಯ್ಯೋ ಆಂಟಿ, ದೊಡ್ಡೆ ದೊಡ್ಡಮ್ಮ, ದೊಡ್ಡ ಇಟ್ಟು ಅಗ್ಗಿ ಜೇವು. ಏನೇ ಕೈಪುತ್ತದೆ? ಅರಿಗುಂಡೆವು. ಅವೆಂತ ಹಾಕ್ತೀನಿ ತುಪ್ಪ ಇಟ್ಟು. ಒಲ್ಪದ ದೊಡ್ಡಮ್ಮ ಒಂದು ಉಂಟು ಚೋಚಲ್ ಒಲ್ಪದ ಒಂದು. ಎತ್ತುಲೆ ತುಪ್ಪನಾ? ಒಲ್ತು ದೊಡ್ಡಮ್ಮ ಒಂದು, ಒಲ್ತು ದೊಡ್ಡಮ್ಮ. ಅನ್ಯ ಗಂಟಿಂಡೆ. ಅಂದ ಫ್ರೆಶ್ ಫ್ರೆಶ್. ಇರ ಕಾಲು ಎತ್ತೀನಿ, ಇರ ಕಾಲು. ಕೈಡುಳ. ದಾದೆತ್ತಿ. ಏನಾಯ್ತು ದೊಡ್ಡಮ್ಮ? ಏನದು? ಅಂಚಲ. ಹಾಯ್, ಗುಡ್ ಆಫ್ಟರ್ನೂನ್ ಮಾತಾಡೇಗ್ಲ. ಏನೇ ಗೊತ್ತುಂಡೆ ಒಂದು ಏನೆಂದು ಪನ್ಲೆಗೆ ಪೈನಾಪಲ್. ಸೊ ಅವೇನಿತ್ತೆ ನಮ್ಮ ಕಟ್ ಮಲ್ತೊಂದುಲ್ಲ, ಬಟ್ ಒಂದುಂಡತೆ ಇಲ್ ಇಲ್ಲಡೆ ಆತಿನ ಒಲ್ಪ ಪಂಡ ಐಟೆ ಎಂಕ ಐಟೆ ಪೋರೆಗ್ ಆಪುಜಿ, ಐಟೆ ಮುಳ್ಳು ಪೂರ ಉಲ್ಲ ಅತ್ತೆ, ಐಟೆ ಪೋರೆಗ್ ಆಪುಜಿ. ಬೊಕ್ಕನಿಗಲೆ ತೋಪವೆ. ಓಕೆ, ಇದಾರ ಕಟ್ ಮಲ್ತೊಂದುಲ್ಲೇರು ಮುಲ್ಪ ತೂಲೆ. ಆ ಕಟ್ ಮಲ್ಗೆ ಎಪ್ಪುಡಿ. ಪತ್ತಿಗೆ ಏನ ಕೂಲಿ ಬೇರೆ ಅವ ಬಾಯಿಡೆ ದೀವಡಿ. ಮಾಸನೆ ಮಾಸನೆ ಕೋಣ. ಮುಖ ಇಂಚೆ ಕುಪ್ಪರೆಗೆ ಗೊತ್ತುಂಚಿಂದು. ಎಂಕ್ ಬೇಲೆ. ಆ ಮಾಸ ಪೋಪುಂಡು ಮಾಮಿ ಹಂಗೆತ್ತಂಡ. ನಲಂಚ ಕುಪ್ಪು. ಅಂಚನಾ? ಹ್ಞೂ, ಮಸ್ ಹೌದು, ಪೂರ ಪೋಜಿಡ ಬಾಯ್ಕಿರ್ಮುಂಡು. ಹಾ, ಪೂರ ಇಂಚೆಗೆ ಪಡತೆ, ಚೂರು ಮಾಸ ಪೋಣ ಮಲ್ಲೆ ಜತೆ. ಚೂರು ಪೋಣ ಮಲ್ಲೆಜ್ಜಿ. ಹಾ. ಅವ ಅಜ್ಜಿರ ಆಯ್ತಾ ಒರಿಂದ ಅಕ್ಕ ಬಾಯ್ಕಿರ್ಮುಂಡೆ. ಹಾ ಹಾ ಬಾವ್. ಹಾ ಹಾ ಬಾವ್, ತುಕು ಅಂದಿಪ್ಪುವೆ. ಮಾಸ ಮಾಸಗೆ ಪೋನಂದಿ ಎಂಕಲ್ಲ ಇಲ್ಲಡೆ ಆತಿನ ಅಳ ಪೂರ ಕಿತ್ತೋಳು ಮಾಸ. ಸೂಪರ್ ಉಂಡಾ? ದೀಪ. ಕುಪ್ಪುಕೊಂಡು. ಅಜ್ಜಿಲ್ಲ ಬಪ್ಪತೆ ಅವು ನಾಲ್ಕು ಮೂಜಿ ಗಂಟೆ ಒಕ್ಕ ಬೊಲ್ಲೆ ಬಿದಾನು ಆರ್ನ್ಯೋ ಮಾ ಪೊರ್ನ್ಯೋ ಮಾತ ಮೀನ್ ಗಾನಾರ ಎಂಕ್ ಅಂದ್ ಪೆರಂಕಿಲ್ ಬೊಲ್ಲೆ ಪೊಪ್ಪನತೆ. ಅವಳು ಅಂಗಡಿ ಮಾತ ಕುಪ್ಪಿಡು ಪಾರ್ದು ದಿಪ್ಪಿನಿ ನೀನು ಕುತ್ತುದು ಅದ ಗುಂಜಿ ತಾಸೆ ಹಾಪಿನಿ ಮೊಗುಲ್ಗೆ ಕೊರ್ಪುಜಿ. ಕುರ್ದಾನ ಕೊಂಜನೆ. ನನ್ನ ನನ್ನ ಆಕಳಿ. ಒಂದು ಕುರಿದುಂಡಿ. ಕುರಿದು ಚಿತ್ರಿ ಚಲಾಯ್ಕೊಂಡವು. ಕುರಿದಚಿ. ಮಸ್ತ್ ನೀರು ನೆಟ್ಟು. ಬಾಳ. ಬ್ಯಾಟಿ ಬನ್ನಿ. ಏ, ನಾನು ಮೇಕಪ್ ಒಡ್ಡ ಇವಳು ಎಂಕ ಮೀದು ಒಂದೇ ಹಂಗೆ ಬ್ಯಾಡ್ರೆ. ಹ್ಞೂ, ದೀಪ. ಈಗಲೇ ಗೊತ್ತಿನ ಯೋಗತ್ತಿನ. ಹ್ಞೂ. ಚೂನು ಮರ ಶುರು ಮಂದಿ. ಹ್ಞೂ. ಅವು ಒಂದು ಕಿഞ്ഞು ಪುನಗದೆ ಕುಯ್ಯೋಡುಂದು. ಸೊ ಗೈಸ್, ಎಂಕುಲಿತ್ತು ದೂರ ಹೋಗ್ಬೇಕು. ಅಜ್ಜಿ ಮಾಮಿನ ಇಲ್ಲಾಗ. ದೊಡ್ಡ ಮನೆ ಇಲ್ಲ, ಅರನ ಮಗಳಿಗೆ ಎಲ್ಲ ಬೈಕೆ. ಸೊ ಅಂಚ ಅಕ್ಕಡ ಸೀರೆಗೆ ಪೂರ ತುಂಬ ತನಿ. ಬಿನ್ನ ಪಾಡ್. ಬಿನ್ನ ಪಾಡು, ದೀಪ. ಸೀರೆ ತುತ್ತಾರೆ ಬರ್ತದೆ ಅಂಚ ಅವಲಿತ್ತ ಪೋಪಿನಾತೆ. ಪೋಯಿನಮ್ಮ ಇಲ್ಲ ಅದಕ್ಕೆ ಪೈನಾಪಲ್ ಹಾಕತ್ತೊಂದು ಬೊಕ್ಕ. ಸೊ ಪಿರಾಣೆ ಬತ್ತೆ ಮೆದಲೆ ಬತ್ತುನಾರು ಬತ್ತೇರು ಅಲ್ಲ ಯಾರೇ ಅಕ್ಕ. ಸೊ ಇಲ್ಲಾಗೆ ಬರ್ಪೇರು, ಇಲ್ಲಾಗೆ ಪಿರ ಪೋಯ ಪಂಡ ಅಡೆಗೊಂಜಿ ಸೀರೆ ಕಂಡಿನಿ ಯಾನ್ ಯಾನತ್ತು ಅಮ್ಮ ಕೊಡ್ತೀನಾರೆ ಗಿಫ್ಟು. ಬಲೆ ಅಕ್ಕ. ಅತ್ತಿ ಮಾಮಕ್ಕೆ ಏನು ಅಂತೀರಿ? ಪಿಲ್ಲು ಬೈದು ಜೋಲ, ಪಿಲ್ಲು ಬೈದು ಜೋಲ ಮಾಮ ಇರ್ದಾನಿತ್ತು ಜೊತೆಲಿ ಹಾಕಿನಾ. ಅದಾನಿ ಮಂಡವೇನೇನಾ? ಪೋಯ್ ಬಲ ಹೆಂಗೊಂದು ಮೆದಲ ಬತ್ತದ ಕೊರ್ಲಿ ಬೇಕಾ ಅಂದು ಪೂರ ಅವಳು ಬೆಂದಡು ಪೂರ ನಲ್ಲಿ ಪ್ರತಿಕ್ಕದು ಎಂಕಲ್ಲ ಅಜ್ಜಿಲ್ಲ ಸುಧಾರ್ದು ಈ ಸರ್ತಿ. ಹಾಂ. ಒಂದು ಪುರ ಪೊಸತ್ತು ಅಲ್ಲ ಕುಂಟಾರ್ದು ನವಲು. ಅತ್ತ ಲಾಯಕ ಕಾಣಿದ್ದೀನಿ ಕುಲೊಂದು ಅರ್ಧ ಇತ್ತು ನಾನು ಉಂಟೊಂದು ಅರ್ಧ ರೀ. ಹಾಂ ಲಾಯ್ಕಾನು ನಲ್ಲಿದ ಅವಳು ಬೆಂದೂರಿಡ್ಲ ಉಂಡು. ಹಾಂ ಉಂತುದು ಅರ್ಧನ್ ಎಂಕೋ ಎಂಕೋ ಕೂಗುದೊಂದು ಆಪುಜಿ ಎಂಕುಂದೊಂದು ಅರ್ಧೋಡು. ಹಾಂ ನೆಟೆ ಕುಲ್ಲೋಲಿ ಅತ್ತೆ ಮುಲ್ಪಲ ಕುಲ್ದ ಅರ್ಧೋಲಿ ತಿರ್ತು ಉಂತೊಂದುಲ ಅರ್ಧೋಲಿ. ಹೋಯ್ತು ಇನ್ನೊಮ್ಮೆ ಎಂಕಲ ಗಾಡಿದ ಓನರ್ ಆಯಿ. ಟಾಟಾ ಬಾಬು ತನ್ವಿ ಬಾಯ್. ಹಾಂ ಬಾಯ್ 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 ಬಾಯ್. ಎಂಕುಲು ತೊಡುವಾಣ ಇಡೇ ಬರ್ತೀನಿ ಮುಲ್ಪ ಸ್ಟಾಕ್ ಉಪ್ಪು ತಿಂದ್ರದ. ಒಡೆಪುಗ ತ್ರಿಷಾ ಬಾಡನಿಕ ಹೂ ಸೇವುದಾ ಇಂದ ನಿಂಗೆ ತಟ್ಟೆ ಬಾಡ್ದ ತಟ್ಟೆ ಉಂಟು ನೆಟ್ಟು ಬಾಡು. ಕಿನ್ನೆ ಓಪನ್ ಮಾಡ್ತೀವಾ? ಓಪನ್ ಮಾಡ್ತೀನಿ. ಅಲ್ಲೇ ಮೂಲ ಪೆಜಕಾಯಿ ಉಂಟು ಪೆಜಕಾಯಿ. ನೀನು ಪೆಜಕಾಯಿ ಕಾಯ್ಪು ತ್ರಿಷಾ ಅಲ್ಲ ಮೂಲ ಪೆಜಕಾಯಿ ಕಾಯ್ಪು ನಿಕ್ ಇಷ್ಟತಾ? ಹಲೋ. ಅದು ಸ್ವೀಟ್ ಉಂಡು. ನೀರು ಬಾರ್ದಿತ್ತೀನಿ ಉಪ್ಪು ಬಾರ್ದಿತ್ತೀನಿ. ಉಂಡು. ಹಲೋ ಅಲ್ಲ ಮೂರು ಕುಕ್ಕು. ಉಪ್ಪಟ್ಟು ಅಕ್ಕ. ಓ. ಈ ಸ್ವೀಟ್ ಉಂಡು. ಉಂಡು. ಅಲ್ಲ. ಉಪ್ಪಡು ಉಪ್ಪಡು ದೊಡಮ್ಮ ಒಂದು ಯಾಪದ ತೌತೆ ಹತ್ತು ಮಾಣಿ ಅದಗಾದಿತ್ತಂಡು ಸೋರ್ತಿದಾಗ ಅವೇನಾ ಸೋರ್ತಿದಾಗ ಎನಿಮಿ ತೌತೆ ಮೂತುಲ ತೌತೆ ಅಡಿಮುಟ್ಟು ಉಂಡಿತು. ಉಂದೆಂಗಲ ರಡ್ಡು ವರ್ಷದ ಬಾಲೆ ನೆತ್ತ ಪುದರ್ ಸೀಕಾಯಿಂದ ನಿಗಲೆ ಗೊತ್ತಿಪ್ಪು ತುಲೆ ರಡ್ಡು ವರ್ಷದ ಬಾಲೆ ಐಕ ಮದ್ಮೇಲ ಆತುನ್. ಬಾಳೆಗೆ ಏರ್ಲ ಮದ್ವೆ ಮಲ್ಪೆ. ಅವು ಇರೆ ಮಲ್ದೆ. ಉಂದು ಆಯ್ದು ಕಿಂಜ ಬಾಲೆ ಕೃಷಿ ಯಾಂಕುಲೆ ಒಂದು ನಿಕ್ಕಾಪು ಪ್ಲಾಸ್ಟಿಕ್ ಪುಡ ಉಂಡು ತುಲ ಪೋಂಡು ಆಯ್ ಬನ್ನಾಗ ಉಪ್ಪಾಡ್ದು ಇವಾಗ ದೀವಯ್ಯ. ಈ ತಲ್ಪಡ್ಸಿದ ಬರಂಗಿಲ್ಲ ಇಲ್ಲಾಗ. ಎಂಗ ಸೀದೈತೆ ಇಲ್ಲ ಪೋಪಿನಿ ದೊಡ್ಡಮ್ಮನ ಅಂತ ಹೇಳ್ತು. ಸೊ ನನ್ನ ನೆಕ್ಸ್ಟ್ ಎಲ್ಲ ಬೈಕೆದ ವಿಡಿಯೋ. ಬಾಯ್ ಬಾಯ್. ತೂ ಬೈಕೆದ ವಿಡಿಯೋ ಮಲ್ಪೋಡು ಬಂದುಲ್ಲೆ ಪೋಯಿನವಳು ಅಂತ ವಿಡಿಯೋ ಮಲ್ಪನ ಇಟ್ತೀರ. ಸೊ ಅಂದ್ರ ತುಕ ಎಲ್ಲ ನನ್ನ ಬೈಕೆದ ವಿಡಿಯೋ ತಿಕ್ಕು. ನಾನು ಮಾತ್ರ ಮೇರೆ ನೆನಪು ಮಲ್ಪು. ಓಕೆ ಡನ್. ಅಮ್ಮೋ ಈ ವಿಡಿಯೋ ಮಲ್ಪಾವ. ಓಕೆ. ಓಕೆ ಮೋಲೆ ವಿಡಿಯೋ ಮಲ್ಪೋಳು. ಸೊ ಒಂದು ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಲೈಕ್ ಕಾಮೆಂಟ್ ಕಾಮೆಂಟ್ ಅಂಚನೆ ನಿಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಗುಲು ಒಂಚೂರು ಏನಂಡಲ ಕಮೆಂಟ್ ಕೇನಲ್ಪ ಕಮೆಂಟ್ ಮಲ್ಪುಲೆತೆ. ನಿಗುಲು ದಾಯ ಕಮೆಂಟ್ ಮಲ್ಪುಜರ್? ಇಂಚಿನೊಂದು ಕಮೆಂಟ್ ಮಲ್ಪೋಡು. ಅಗುಲು ಏನಲ್ಲ ಕಮೆಂಟ್ ಮಲ್ಪೋಡು. ಅಗುಲು ಒಂಚು ಏನೆಲ್ಲ ಕಮೆಂಟ್ ಮಲ್ಪುಜಿ. ಓಕೆ ಕಮೆಂಟ್ ಮಲ್ಪೋಡಿ ಪಾಪ ಅಲೆಗೋಸ್ಕರ ಅಂಡಲ ನಿಗುಲು ಕಮೆಂಟ್ ಬೊಕ ಸಬ್ಸ್ಕ್ರೈಬ್ ಲಾ. ಹಾಂ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ. ಬಾಯ್ ಬಾಯ್. ಬಾಯ್.